ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಬದುಕು ತಂಕದ ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು. ಯಾನ ಎನ್ನಂಪಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ. ಒಂದು ನಾಟಕ, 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 ಒಂದು ನಾಟಕ. ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ನಮ್ಮ ಟಿವಿದ ಹೊಸ ಪ್ರಸ್ತುತಿ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ, ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಕಾರ್ಯಕ್ರಮಗೂ ಬಲ ಕೃತಿ ನಕಲು ಕ್ಯಾಲ್ಸಿ bright tooth paste and tooth brushes ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಕಾರ್ಯಕ್ರಮಡು ತೀರ್ಪು ಕೊರಪಿನಂಚಿನ ಮಾಮಲ್ಲ ಜವಾಬ್ದಾರಿನ ವಹಿಸನ್ನಕಲು ತುಳು ರಂಗಭೂಮಿನ ಅಂಚನೆ ತುಳು ಚಲನಚಿತ್ರ ರಂಗನು ರಡ್ಡೆಲ್ಲ ಜನಕ್ಲೆನ ಮಸ್ತ್ ಮುಟ್ಟಗು ಕಂತು ಮುಟ್ಟಾಯಿನಂಚಿನ ಮಾಮಲ್ಲ ಸಾಧಕರು ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ಅಂಚನೆ ಶ್ರೀ ದೇವದಾಸ್ ಕಾಪಿಕಾಡ್ ಇರುವೆರೆಗ್ಲ ಮೋಕೆದ ಸೊಲ್ಮೆಲೆ ಅಂಚನೆ ಈ ಕಾರ್ಯಕ್ರಮಕ್ಕೂ ಗೌರವದ ಸ್ವಾಗತ ಸುಸ್ವಾಗತ. ಬಲೆ ಇತ್ತೆ ಈ ವೇದಿಕೆದ ಮಿತ್ತು ಪ್ರದರ್ಶನ ಕೊರ್ಪಿನಂಚಿನ ತಂಡನು ಎದುಕೊನಗ ಅಕಲೆ ಸಾಕ್ಷಿ ಕಲಾವಿದರು ಬೆಳಪು. ಪಡ್ಡಾಯ ಮೇಟ್ ಕಡ್ಲೆ, ಮೂಡಾಯ ಮೇಟ್ ಸುದೆ, ಉಂದೆತ ನಡುಟು ಪರಶುರಾಮ ಸೃಷ್ಟಿಡು ಉಂಡಾಯಿನ ಪುಣ್ಯ ಭೂಮಿ. ಈ ಪುಣ್ಯ ಭೂಮಿದ ಕಡಲ ತಡಿಟ್ ಅರಸಾಹಸ ಮಲ್ತೊಂದು ಬದುಕು ಕಟ್ಟೊಂದು ಬತ್ತಿನ ಮೀನುಗಾರರು ತನ್ನ ಕುಟುಂಬ ಸದಸ್ಯರನ್ನ ಬಡವದ ಬುತ್ತಿನ ಮಟ್ಟೆಲ್ಡು ಕಟ್ಟೊಂದು, ಜೀವದ ಹಂಗನ ದೇವರನ ಮಟ್ಟೆಲ್ಗ್ ಪಾರ್ದು, ಬೋರ್ ಗರೆನ ಕಡಲ ಅಲೆಕ್ಲೆನ್ ಸೀಳೊಂದು ಪೋದು ಬೆಂದು ಬರ್ಪ್ನೆ ಮೀನುಗಾರಿ. ಈ ತುಳುವ ಮಣ್ಣೆಡು ದೈವ ದೇವರನ ಮಿತ್ತ ಭಯಭಕ್ತಿನ ದಿವ್ವೊಂದು, ಹಿರಿಯರ ಕಲ್ಪಾದುಕೊರ್ನ ಕುಲ ಕಸುಬನ್ನು ಮುಂದುವರಿಸೊಂದು ಬದುಕು ಕಟ್ಟೊಂದು ಬತ್ತಿನ ಮೀನುಗಾರರ್ನ ಸಂಸ್ಕೃತಿ ಪದ್ಧತಿ ತುಳುವ ಮಣ್ಣೆಡು ಶ್ರೇಷ್ಠವಾದುಂಡು. ಅಲ್ಲಿ ದಾದ ಅಲ್ಪಣೆ, ಅಲ್ಲಿ ಅಲ್ಲಿ ಗುಂಬೂರ್ದಿಂದ ದಾದ ಕೇಶವ, ಆ ಬಲ್ಲೆಂಪುರ ಓಡೋ ಜಿಂಜಲತ್ತ ಮಾದ, ಆ ಪರ್ಯಾಯನ ಬಲ್ಲೆಂಪುರ ಕುಚ್ಚಿಂಚು ಬತ್ತಲ್ಲ. ಆ ಬಿಡ್ಬಲ್ಗೆ ಒಂದೇ ಬಿಡ್ಬಲ್. ಹಾ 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 ಅಂಜ, ಹಾ ಬರಡ ಬರಡ, ಹಾ ಹಾ ಬಿಡ್ಬಲ್, ಹಾ ಸರಿ ಸರಿ, ಹಾ ಬರ, ಹಾ ಬರಡ, ಹಾ ಬರಡ ಬರಡ ಬರಡ, ಹಾ. ಪರಿಯೋಲ್ಲ. ಮುಲ್ಪಂಡು. ಅತ್ತು ಮಾದ. ಹಾ. ಕೈರಂಪ ಒಂದು ಕುಚ್ಚಿಗೆ ಪರಿ ಈ ದಾಯ ಕಾಡಲ್ಲಿ ಜಾತೀನಿ ಐಕಿಂದ ಬೇತೆ ಜನ ಉಲ್ಲೇರತ್ತ. ಕೈರಂಪನ್ನು ಬತ್ತದು ಒಂಜಿ ವಾರ ಅಪುಜಿ, ಕಡಲ್ ಕುಸಲ್ ಗೊಬ್ಬರ ಶುರು ಮಾತಾನೆ. ಅಂಚತ್ತು ವೆಂಕಟೇಶ ಅಣ್ಣ, ಕೈನ ಬಡ್ದು ಕುಚ್ಚಿ ನೀರು ಹಿಡಿತೀನತ್ತೆ, ಅವೇನು ಪಾತವ್ರೆ ಯಾರು ನೀಂದೊಂದು ಪೋಯಿನಿ. ನೀನೊಂದು ಪತಂಬರ್ರೆ, ಐಕ್ ಬೋಡ ಪಿನ ಜನ ಉಲ್ಲೇರತ್ತ. ಈ ದಾಯ ಪಸಂಬರ್ರೆ ಪೈನಿ, ಕಡಲ್ ಕರೆ ಬೇತೆ ಜೋರುಂಡು. ಒಂಜಿ ವೇಳೆ ಎಚ್ಚರ ತತ್ತನಂದ ಕಡಲು ನಮನ್ ಒಯ್ತು ಬಸವಪ್ಪಂಡು. ತನ್ನ ಬಾಲ ವೆಂಕಟೇಶನ ಕೈರಂಪ ನೋಡು, ಬೇಲೆ ಬೆಂಡ್ರೆ ಪೋತೆ. ವೆಂಕಟೇಶ ಎಡ್ಡೆಡೆ ತೂಂಬೆ ಎಂದೇನಿದೇರು ದಾಲ ಹೆಚ್ಚಿ ಕಮ್ಮಿ ಅಂಡ ನೀನು ಪೆದ್ಯಪ್ಪಿಗೆ ದಾದು ಉತ್ತರ ಬನ್ನ. ಇಜ್ಜಿ ವೆಂಕಟೇಶ ಅಣ್ಣ, ನನ್ನ ಯಾನ ಅಂಚ ಮಲ್ಪೂಜಿ, ತಪ್ಪಾಂಡು. ಈ ದಾದನಜಿ ಬೇಲೆದ ಉಮೇದಿಡು. ಉಮೇದು ಬೋಡು ಮಾದ, ಮಲ್ಪುನ ಬೇಲೆಡ್ಲ ಉಮೇದು ಬೋಡು. ಐತ ಒಟ್ಟುಡು ಕಡಲ್ದ ಸೆರೆಟ್ ಕಾದುನ ವಿದ್ಯೆಲ ಗೊತ್ತಿಪ್ಪೊಡು. ನಮ್ಮ ಜಾಗೃತೆ ನಮ್ಮ ಮಲ್ಪೊಡು, ಬಾಕಿದ ದೈವ ಹೆಚ್ಚ. ದಾದ ವೆಂಕಟೇಶ? ದಾಲೆಜಿ. ಅವ ಆಣ ನೇರೊಂದುಲ್ಲೈ. ದಾಲೆಜ್ಜಿ, ನಂಗೆ ಹಿರಿಯರ್ ಪಂಡಿನ ಬುದ್ಧಿವಾದ ನಮ್ಮ ಕಿರಿಯರೇ ಪಣ್ಕೊರಡತ ಅಂಚ ಬುದ್ಧಿ ಬನ್ನೊಂದಿತ್ತೆ ಗಾಲೋಡು ದಾಲ ಸಿಕ್ಕಂಡ. ಒಂಜಿ ತರು ಕೊಡಪೂಜಿ ವೆಂಕಟೇಶ, ಆಯರಿಡ್ ದಾಲಜ್ಜಿ, ಈ ಕರಿಯಡ್ ದಾಲ ಸಿಕ್ಕುಂಡ ದಾನೆ ನಿಂಚಿ ಬತ್ತೆ. ನೆಸರು ನೆತ್ತಿಡುಂಡು ಅಸರಾಪುಂಡಿಯ ರಂಪುನಿ ದಾಲ ಸಿಕ್ಕುಂಡ. ಹೋಲ್ತು ಸೀನಣ್ಣ, ಅರ್ಧ ಕಲಿ ಪೊಡಿ ಮೀನಾತಂಡು. ಇರೇ ಗೊತ್ತುಂಡತೆ, ರಂಪು ನೀಡಿ ಏತ್ತು ಜನ ಉಪ್ಪೇರ್ ಬಂದು ಒಡೆಗೆ ಅವುಂಡವು. ಇನಿ ಎತ್ತಡೆ ಎಲ್ಲ ಕಡಲ್ ದಪ್ಪೆ ಕೊರುವಲ್ ಮನ್ಪಿನ ನಂಬಿಕೆ. ನಂಬಿಕೆ ಬೋಡು ಮನ್ಸ, ಮನ್ಸಕ್ಕೆ ನಂಬಿಕೆ ಬೋಡು. ನಂಬಿಕೆ ಮಿತ್ತು ದಾದೊಂಡು ಪನಿ ಈ ಭೂಮಿಡು. ಆ ನಂಬಿಕೆ ದೊಟ್ಟುಗು ಒಂತೆ ತಾಳ್ಮೆಲ ಬೋಡು. ತಾಳ್ಮೆ ಬೋಡು ಸೀನಣ್ಣ, ತಾಳ್ಮೆ ಮನಸ್ಸಗ್ ತಾಳ್ಮೆ ಬೋಡು. ತಾಳ್ಮೆ ಎಂಚೊಪ್ಪೊಡು ಪನ್ನಗ ನಿಗಲ್ನಂಚಿನ ಗಾಲದ ಮೀನುಗಾರರು ಗಾಲ ಪಾಡ್ದು ಪತ್ತನ ಕಾತದ ಕುಲ್ಲುವರತ್ತ ಅತ್ ಒಂಜಿ ಮೀನುಗೋಸ್ಕರ ಆ ಮೀನು ಕೊಡಪನ ಮುಟ್ಟ ತಾಳ್ಮೆಡು ಕಾತು ಕುಲ್ಲುವರ್ ನಿಗಲು. ತಾಳ್ಮೆ ಎಂಚ ಬಂಡು ನಿಗಲ್ದ ಕಲ್ಪೊಡು ಎಂಕಲು. ಗಾಲಬಾರ್ದು ಮೀನು ಬತ್ತನ ಮೀನುಗಾರಗ ತಾಳ್ಮೆ ಬೋಡು, ಐತೊಟ್ಟುಗು ಮತ್ತೆ ವಿಶ್ವಾಸಲ ಬೋಡು. ಎಂಕ್ ಎನ್ನ ತಾಳ್ಮೆ ಎನ್ನ ಅನಿವಾರ್ಯ ವೆಂಕಟೇಶ. ಆ ಮೇವುನು ಗಾಲೊಗು ಸಿಕ್ಕಾದು ಬೀನೇನ್ ತಿರ್ಗದು ಸೀದ ನೀರಿಗೆ ದಕ್ಕುನ್ ದಕ್ಕದು ತಾಳ್ಮೆಡ್ ಕಾತು ಕುಲ್ಲುನ್ ಮೀನು ಕೊಡಪ ಮುಟ್ಟ. ಮೀನು ಕೊಡತುಂಡ ಎನ್ನ ಇಲ್ಲದ ನುಪ್ಪುದ ಪಡಿ ಸಿಕ್ಕಣು ಪಣದು ಖುಷಿ. ಒಂಜಿ ವೇಳೆ ಆ ಮೀನು ತತ್ತದು ಪೋಂಡ ಆಂಡಲ ಖುಷಿಯ. ಯಾನ್ ಪತೋತ್ನ ಮೀನನು ಆ ಮೇವುನು ಮೀನು ತಿಂಡಾತ ಬಂದು ಖುಷಿ. ದಾದ ಸೀನಣ್ಣ ಇರು ಒಂಜಿ ಕಾಲಡು ಮಲ್ಲ ಕಸುಬುದಾರಿ ಇರು. ಆ ರಕ್ಕಸ ಕಡಲುಡು ಕಾದದ ಕಸುಬು ಮಲ್ದಿನಾರು ಎಂಕಲು ಇರಡ ಕಲ್ಪೊಡು ಕಸುಬು ದಾದ ಬಂದು. ಆ ಕಾಲ ಪೋಂಡು ವೆಂಕಟೇಶ, ಆ ಕಾಲ ನಾನು ಎನ್ನೋಡಾತೆ ಬಾನೊಡುತ್ತಿನ ಬುಳ್ಳಿನ ಲೆಕ್ಕಾಲ್ಪಿರೆ ಸಾಧ್ಯುಂಡ, ಕಡಲ್ಡು ಬರ್ಪಿನ ಆ ಕಡಲ ಸೆರೆಕ್ಲಿನ ಲೆಕ್ಕಾಲ್ಪಿರೆ ಸಾಧ್ಯುಂಡ. ಆ ಸಾಧ್ಯ ದಾಂತಿನ ಕಡಲ ಸೆರೆತ ನಡುಟು ಬತ್ತಿನ ಆ ಒಂಜಿ ಸೆರೆ ಅಂದ ದಿನ ಎಂಕಲ ವಾಡಗು ಗೋತುದು ಕೊರ್ಂಡು ಗೋತು ಕೊರ್ನ ಪೆಟ್ಟಿಗೆ ವಾಡ ಆತ್ಯತ್ತರ ಲೈತುಂಡು. ವಾಡದ ಎದುರುಡಿತ್ತಿನ ಯಾನ್ಲ ವಾಡದೊಟ್ಟು ಲೈತದು ವಾಡದ ಉಲ್ಲೆಗೆ ಪೂರಿಯ ಪೂರ್ಣ ಪೆಟ್ಟಿಗೆ ಎನ್ನ ಕಾರ್ದ ಕೈತ ಎಲ್ಲು ತುಂಡು. ಒಂಜಿ ಕಾರುಗು ರಾಡ್ ದಿತ್ತೇರು ಮಡ್ಪೆರೆ ಗಾಪುಚ್ ದತ್ತ ಕೈ ಮನಿ ಪೂಜ್. ವೆಂಕಟೇಶ ಇಲ್ಲಡು ಉಂಡ್ರೆಗ್ ನಾಲ್ ಬಾಯುಂಡು ಅಣ ಬೆಂಡ್ರೆ ಗುಪ್ಪುನು ಒಂದು ಒಂಜಿ ಕೈ ಮಾತ್ರ ವೆಂಕಟೇಶ. ಆ ದೇವರಿಗೆ ಏನ ಸಂಸಾರದ ಮಿತಿ ಏತು ಕರುಣೆ. ಬೆಂಡ್ರಿಗಿಂದು ಒಂಜಿ ಕೈನಾಣ ಗಟ್ಟಿಡ್ ದೀತೆತ್ತ ದೇವರು ಕರುಣಾಮಯಿ ವೆಂಕಟೇಶ. ಅಂದಪ್ಪ ತೆರಿದಿನಗಲ್ ಪನ್ನ ಕೇನೋಡಪ್ಪ, ಹಿರಿಯರ್ ಪನ್ನ ಬುದ್ಧಿವಾದಕ್ಕೆ ಏನೋಡು. ನಮ್ಮ ಕಡಲಪ್ಪೆ ಜೋಕುಲು ಕೆಲವರು ಮುಡಾಯಿಡ್ ಬರ್ಪೇರು ಏತು ಬುದ್ಧಿ ಬಂಡಲ ಕೇನು ಜೇರು ಕಡಲ ಬದಿಕ್ ಪೋಪೇರು ಕಡಲ ಜಪ್ಪಿಯರು ತನ್ನ ಪೊರ್ಲುದ ಜೀವನ ದೆತ್ತೊಂಬೇರು. ಲತ್ತು ಜೀವ ಪೋನಗ ಬಂಜಿಗೆ ಬಿಸತಿ ಪಾಡ್ಲಕ್ಕ ತೆರಿಯಡಪ್ಪ ಹಿರಿಯರ್ ಪನ್ನ ಪಾತ್ರಕ್ಕೆ ನೋಡು. ವೆಂಕಟೇಶಣ್ಣ ಸೀನಣ್ಣ ದನಿ ಬೇಜಾರು ಪೋಂದುಲ್ಲೇರು. ನಮ್ಮ ಕಡಲಪ್ಪೆ ಜೋಕ್ಲತ್ತ ಅನ್ನ ಬೇನೆ ಆರ್ ಪಂದು ಪೋಯರು. ಅವಂದು ಏನ್ ಅಯ್ಯ ಒಲ್ಲೆರು ಓಲ ತೋಚೆರು. ದಾದಾ ನುಪ್ಪು ಗಣತನ ಬೊಕ್ಕ ದಾದ ಮಲ್ಪಿನ ಪಲ್ಲೆ ಕೋಡೆ ಪೋತಿನ ನಲ್ಲ ಇಲ್ಲಗೆ ಬೈಚೆರು ಐಕೆ ಆನಿ ಗಂಚಿ ಪತ್ತೊಂಬತ್ತೀನಿ. ಹಾ ಲಕ್ಷ್ಮಿ ಎಂಕ್ ಪಂಡ್ರೆ ಮದತ್ತೆ ಪೋಂಡು ಕೋಡೆ ಧೂಮಪ್ಪಣ್ಣನ ಬೋಟು ಜನ ಬೋಡು ಬನ್ನೊತ್ತೇರು ಅಂಚ ಕೋಡೆ ಪೋತ್ನರಿ ಇನ್ನು ಕೈರಂಬನು ಬೈದಾರ ದಾನೆ. ಪ್ರಾಯದ ಜೀವ ರಾತ್ರಿ ಪಗಿಲ್ ಬಂದು ಬೆನ್ಪೇರು ಹುಷಾರಿಜ್ಜಿ ಒಂತ ದಿನ ಇಲ್ಲಲು ಕುಲ್ಲರ ಪಂಡಲಕ್ಕೆ ಏನು ಚೇರು. ಮಾದ ಅಲ್ ದಾದಾ ಗುಂಪು ಕೊಡ್ತೀನಿ ದಾದಾ ತುಲಪ್ಪ. ದಾದಾಂಡು ವೆಂಕಟೇಶಣ್ಣ ವೆಂಕಟೇಶಣ್ಣ ಅಲ್ಲ ದಾಮಣ್ಣ ತರೆ ತಿರುದು ಕೂದಿರಿ. ಅಯ್ಯೋ ಎನ್ನ ಅಯ್ಯಕ್ಕೆ ದಾತುಂಡು. ಲಕ್ಷ್ಮಿ ದಾಲ ಪೂಜೆ ಎಂಕಲ್ ಉಲ್ಲತ ಮದ ಒಂದು ಬಲೆಂ ಪೂರ ಬಸ್ಸದು ಒಂದು ಫೋಟೋ ಜಿಜ. ಸರಿ ಏ ಒಯ್ಪ್ಲೆ ಒಯ್ಪ್ಲೆ ಆತಜಿ ಎಂಕ್ ದಾಲ ಆತಜಿ ಎಂಕ್ ದಾಲ ಆತಜಿ ಯಾನ್ ಸರಿ ಇಲ್ಲ ಯಾನ್ ಸರಿ ಇಲ್ಲ ನಿಕುಲ್ ನಿಕಲ ಬೇಲೆ ತುಲೆ ಅಲ್ಲ ಆ ಬಲ್ಲಿನ ಪೂರ ಓಡುಜಿ ಜಾಲೆ ಎಂಕ್ ದಾಲ ಆತಜಿ. ರಾಮಣ್ಣ ದಾದಾಂಡು ನೆಸರಿಯಾ ನಡು ನೆತ್ತಿಡುಂಡು ನಡು ನೆತ್ತಿಗೆ ಪರ್ಕತ್ತಿಡು ಕೊಡತಿ ಲೆಕ್ಕಾಂಡು. ದಾದಂಡಯ್ಯ ಬಾಲೆ ಎನ್ನ ಬಾಲೆ ಲಕ್ಷ್ಮಿ ಈಯದಗ ಬತ್ತಿನ ಮಗ. ರಾಮಣ್ಣ ಬಲೆ ಕೊಲ್ಲೆ ಲಕ್ಷ್ಮಿ, ಚೂರು ನೀರು ಕೊರು. ಬಲೆ ಕುಲ್ಲೆ. ಏಸಲ ಪಂಡೆ ಈಗ ಹುಷಾರಿಜ್ಜಿ, ಒಂದ ದಿನ ಇಲ್ಲಲು ಕುಲ್ರೆ ಪಂಡಲ ಇರ್ಕೇನು ಜರತೆ. ಅಂದು ದಾಮಣ್ಣ, ಮಗಲ್ ಪಣ್ಣಕ್ಕ ಒಂತೆ ದಿನ ಇಲ್ಲಾಡು ಇರೇಗ ಆರಾಮ್ ಮಲ್ಪಲೆತ್ತ. ಈರಡಲ ಪಲ್ಲೆ ವೆಂಕಟೇಶನ ಯಾ ಪಂಡ ಓಲ್ಕೆ ಏನ್ವೇರು. ವೆಂಕಟೇಶ, ಎಂಕು ಮಗಲು ಮಗೆ ಅಪ್ಪೆ ಎನ್ನ ಸರ್ವಸ್ವ ಮಾತ ಎನ್ನ ಬಾಲ ಲಕ್ಷ್ಮಿಯ ಎನ್ನ ಬಾಲದ ಮೋನೆ ತುಯ್ನೆ ಎನ್ನ ಆಯಾಸ ಒಡೆ ಪೋಂಡು ಬಂದಿಜ್ಜಿ. ದಾಯಗಯ್ಯ, ದಾಯಗ ಬೇನೆ ತಿಳದು ಸುಳ್ಳು ಪನ್ಪರು. ಇರು ಎಂಕು ಬೋಡದು ಜೀವನ ಪೂರ್ತಿ ರಾತ್ರಿ ಪಗಲು ಬಂದು ಕಷ್ಟ ಬತ್ತದ ಬೆನಿಯರು. ಇನಿ ಕನಕ ಇರಿಗು ಜೀವಕ್ಕೆ ತೀರೊಂದಿಜ್ಜಿ. ಆಂಡಲ ಬೇನೊಂದುಲ್ಲರತೆ ಇರಿಗೆ ಏರ್ ಪನ್ಪಿನಿ ಪಲ್ಲೆ. ಎಲ್ಲಿಯೊಪ್ಪನಗನೆ ಯಾನ್ ಅಪ್ಪಿನ ಕಳೆಯುಂಡೆ. ಅಂಡ ಐತ ಬೇನೆ ಎಂಕ ತೆರಿಯರೆ ಬಲ್ಲಿ ಬಂದು ಯಾನ್ ಎಲ್ಲಿಯ ಪಾಲಿಡು ಬುಲ್ಪುನಗ ಬಾರು ಬತ್ತದ ಮಟ್ಟೆಳ್ಳಿ ಜೆಪ್ಪದು ಬಾಡ್ಲಿದ ಪೇರು ಕೊರ್ದು ಅಪ್ಪೆನ ಮೋಕೆ ಕುರ್ನಾರು ಎನ್ನಯ್ಯ. ಉನಿಯರಿಗೆ ತಿನಿಯರಿಗೆ ಬಂಗೊಪ್ಪುನಗ ತನ್ನ ಬಂಜಿ ಬಾಯಿನ ಕಟ್ಟೊಂದು ಪೊರ್ತುಗು ಎಂಕು ಉನ್ಪೈನಾರು ಎನ್ನಯ್ಯ. ಅಯ್ಯ, ಇರ್ ಬೆನ್ಪಿನಾತು ಬೆನಿಯರಯ್ಯ, ನನ್ನ ಬೊಕ್ಕ ಯಾನ್ ಬೆನ್ಪೆ ಈರು ಉಲ್ಲಯ್ಯ. ಕೇಂಡನ ವೆಂಕಟೇಶ, ಕೇಂಡನ ಎನ್ನ ಬಾಲ್ಯದ ಪಾತೆರ ಪೆದ್ದಿ ಅಪ್ಪೆಮ್ಮನ ಕೆಬಿಕ್ ಈ ಪಾತೆರ ಕೇನಾಗ ಅಮೃತ ಬಾರಿನ ಖುಷಿ ಆವಂದಯ. ಇಂದೇ ದಾಮಣ್ಣ, ನೆಟ್ಟಿನ ಮಿತ್ತು ನಂಗೆ ದಾದ ಬೋಡು ಪನ್ನ. ನನ್ನ ಒಂತೆ ದಿನೊಟ್ಟು ಎನ್ನ ಬಾಲ್ಯದ ಮದುವೆ ಆತ ನೆಟ್ಟ ಯಾನು ಬೆನ್ಪೆ ಐದು ಬಕ್ಕ ಎನ್ನ ಬಾಲ್ಯ ಕೂರ್ನೇನು ತಿನ್ಪೆ. ಒಂದು ತಾದ ಮಗ, ಒಂದು ತಾದ ನಿನ್ನ ಕೈಟ್ ಗಾಯ. ಅವಯ್ಯ, ಇನಿಲ ಮೀನು ಕಟ್ಟಿಂಗ್ದ ಬೇಲೆ ಬೋತಾನೆ. ನನ್ನ ಮದ್ಮೆದ ದಿನ ಪುಡೇಟೆ ಉಂಡು ನಿಕ್ ಮೀನು ಕಟ್ಟಿಂಗ್ದ ಬೇಲೆಗೆ ಪೋಚಿ ಬಂತಿನದ ಈ ತಾಯ ಮಗ ಕುಟ ಪೋಯಿನಿ. ಈ ಪ್ರಾಯಡು ಈರು ಒರಿಯೇ ಬೆನ್ಪಿನ ತುಯರೆ ಏನರ್ಥ ಆಪುಜಯ್ಯ. ಅಂಚ ಬಂದು ಆ ಬೇಲೆಗೆ ಹೋದಿ ಗಾಯ ಗಾಯ ಮಲ್ತೊಂದು ಬೈದದ ಮಾರೆ ಕಾಯ್ಕ್ ಎಲ್ಲ ನೀ ನಿನ್ನ ಮದಿಮೆ ಮದಿರೆಂಗಿದಾನಿ. ಪಿನ್ನೇರು ನೆರಕರೆ ತಕಲು ಸಂಬಂಧಿಕರು ಒದ್ದಿರಿಷ್ಟೇರು ಬತ್ತದು ಕೈಕ್ ಮದಿರೆಂಗಿದೀನಗ ಆ ಕೈತ ಗಾಯ ತೂನಗ ಎಂಕ್ ತೂಯರ ಆಪುಜಿ ಮಗ. ಅಯ್ಯೋ ಅಯ್ಯೋ, ಈ ದಾಯಿಗೆ ಬುಲ್ಪುರು ಪಲ್ಲೆ ಏನನು ಎಲ್ಲಿಡ್ದು ಮಲ್ಲ ಮಲ್ಪೊಡು ಪಂದಂದಾಂಡ ಇಂಚಿತ್ತಿನ ಗಾಯ ಇರ್ನ ಕೈಟವ್ ಏ ತಾತಿಪ್ಪಡಯ್ಯ. ವೆಂಕಟೇಶ, ಎನ್ನ ಈ ಬಾಲೆನು ಎನ್ನ ಬಡೆದು ಪೆದುದು ಒಂದು ಕೈಟ್ ಕೊರಿಯಲು ಆಣಿ ಆಣಿ ಎನ್ನ ಈ ಕೈಟ್ ಪ್ರಪಂಚನೆ ಎತ್ತಿ ಲೆಕ್ಕ ಆತುಂಡು. ಈ ಕುಸಿತ ನಡುಟು ಈ ಗಾಯದ ಬೇನೆ ವಾ ಲೆಕ್ಕ ಬನ್ನು ಕೆನ್ನ ಬಡೆದಿ ಈ ಬಾಲೆನ ಪೆದುದು ಎನ್ನ ಕೈಟು ಕೊರ್ನೆ ಒಂತ ದಿನೊಟ್ಟೆ ಈ ಈ ಪ್ರಪಂಚ ಬಡ್ದು ದೂರ ಪೋಯಲು. ಎನ್ನ ಎಲ್ಲಿಯ ಬಾಲೆ, ಎನ್ನ ಎಲ್ಲಿಯ ಬಾಲೆ ನಾನು ಎಂಚ ತಾಂಕೂರು ಎಂಕ್ ಬೆನರೆಗಳ ಪೋಟು ಈ ಪುರುಬಾಲೇನು ಏನ ಈ ಪುರುಬಾಲೇನು ಯಾನು ನೇರ ಮನೆ ತಗೊಂಡ ಕೊರ್ತು ಆ ಕಡಲ ನಡುಟು ಓಡಡು ಬೇಲೆಗೆ ಪೋಪಿನಿಯ ಓಡಡು ಬೇಲೆಗೆ ಪೋಯಿನಲ್ಬಲ್ಲ ಎನ್ನ ಬಾಲದ ಪುಲಿಪು ಎನ್ನ ಕೆಬಿக்கு ಕೇನುಡು ಎಂಕ್ ಬರ್ಕ ಬಂಡ ಎನ್ನ ಬಾಲೆನ ಬತ್ತು ದೆರ್ಪುಗ ಬಂಡ ಕಡಲ್ದ ಸಿರೆ ಜೋರುಂಡು ಎನ್ನ ಬಾಲೆ ಪುಲ್ಪುಂಡು ಆ ಕಡಲಪ್ಪೆಗ್ ಎನ್ನ ಪುಲಿಪು ಕೇನುಂಡದ ಅನ್ನ ಕಡಲಪ್ಪೆ ಶಾಂತ ಎಳಿಯ. ವೆಂಕಟೇಶ, ಆ ಕಡಲಪ್ಪೆಗ್ ತನ್ನ ಜೋಕಲ್ನ ಮಿತ್ತು ಅವು ಏತು ಮೋಕೆ. ಅಂತ ದಾಮಣ್ಣ, ನಮ್ಮ ಕಡಲನ್ನು ನಂಬುದ ಕಡಲಪ್ಪೆ ಮಿತ್ತು ಭಯ ಭಕ್ತಿನದು ಇವಂದ ಕಡಲ ದಾಂತಿನ ಬದುಕು ನಮ್ಮಡೆ ಎನ್ನರ ಸಾಧ್ಯ ಉಂಡ ಪನ್ನೆ. ಅದು ವೆಂಕಟೇಶ, ಜನ್ಮ ಕೊರಿಯರು ಅಪ್ಪೆ ಬದುಕದ ಬಂಡಿ ಸಾಗನಗ ನುಪ್ಪು ಕೊರ್ಪೇರು ಆ ಕಡಲಪ್ಪೆ. ಸಾಕ್ಷಿ ಕಲಾವಿದರು ಬೆಳಪು ಈ ತಂಡದ ಕಲಾವಿದರು ವೇದಿಕೆ ಮೇಲೆ ಬತ್ತದ ಪೊರ್ಲದ ಪರ್ಫಾರ್ಮೆನ್ಸ್ ಅನ್ನು ಕೊರಿಯರು. ಈ ಪರ್ಫಾರ್ಮೆನ್ಸ್ ಬಗ್ಗೆ ರಡ್ಡು ಪಾತ್ರ ಐತೆ ನಮ್ಮ ತೀರ್ಪುಗಾರರನ್ನೊಟ್ಟಿಗೆ ಕೆ ನೊಚಿನ ಪೊರ್ತು ಸುರುಕಾದು ಶ್ರೀ ವಿಜಯಕುಮಾರ್ ಕುಡಿಯಲ್ಬೈಲ್ ಅಣ್ಣಪಲ್ನೆ. ನಮಸ್ಕಾರ ಮಾತಾರಗ್ಲ. ಮಗವೀರ ಕಸುಬುದ ಒಂಜಿ ಬಂಗ ಬೇನೆಲೆದ ಬಗ್ಗೆ ವಿಷಯ ಕೊರಿಯರ ಎಡ್ಡೆ ಇತ್ತಂಡ ಶಬ್ದೋಲು ಪೂರ ಎಡ್ಡೆ ಇತ್ತಂಡ ಎಡ್ಡೆ ಶಬ್ದೋಲು ಇತ್ತಂಡ ಒಂಚೂರು ಡೈಲಾಗ್ ಡೆಲಿವರಿಡ್ ಮಾತ್ರ ಒಂತೆ ಟೋನ್ ಚೇಂಜ್ ಮಾಲ್ತವನ್ಲೆ ಒಂಚೂರು ಒಂಜಿ ಒಂಚೂರು ವೈಪುನ ರಾಗದ ಒಂದು ಬೊಡ್ಚಿ ಒಂದು ಸ್ಪೆಷಲಿ ಎರ್ನ ಎರ್ನ ಗುರ್ಕರ್ ನವೀನ್ ನವೀನ್ ಅತ್ತೆ ಉದರ್ ಅರ್ನ ಪಾತ್ರ ಮಸ್ತ್ ಎಡ್ಡೆ ಆಂಡವು. ಒಂಜಿ ಕಡೆಟ್ ಡೈಲಾಗ್ ಒಂಜಿ ಮಿಸ್ ಆಯರು ವಿಷಯ ಒಂಜಿ ನಾವು ವಿಶ್ವಾಸನ ದನ್ನ ಪನ್ನಾಗ ಚೂರು ಒಲ ಡೈಲಾಗ್ ಮರತಿಲಾಕಿದ್ರು ಫಾಂಬಲ್ ಆಯರು ಒಂಚೂರು. ಬಟ್ ಟೋಟಲ್ ಮಗವೀರ ಬದುಕದ ಬಗ್ಗೆ ಎಡ್ಡೆ ಸ್ಕಿಟ್ ಕೊರೆ. Okay, good luck. ಸೊಲ್ಮೇಲೆ ವಿಜಯಣ್ಣ ಇತ್ತೆ ಕಾಪಿಕಾಡ್ ಮಾಸ್ಟರ್ ಅರ್ನ ಅಭಿಪ್ರಾಯ ಪನ್ಪೇರು. ಸಾಕ್ಷಿ ಕಲಾವಿದರಿಗೆ ಮಾತ್ರ ನಮಸ್ಕಾರ. ಒಂಜಿ ಬಂಗದ ಬದುಕು ಕಡಲ್ದ ಆ ಬಂಗದ ಬದುಕದ ಒಂಜಿ ಎಳೆನು ನಿಕ್ಲು ಬಾರಿ ಪೊರ್ಲುಡು ತೋಜಾಯರು. ಅವು ಆ ಭಾಷೆ ಅವಡು ಬೊಕ್ಕ ಆ್ಯಕ್ಟಿವಿಟೀಸ್ ದೊಟ್ಟುಗು ಪಾತೆರ್ನ ಆ ಬಲೆತ್ತ ಕೆಲಸದ ಒಟ್ಟುಗು ಅವು ನಿಜವಾದ ನೈಜ ಚಿತ್ರಣ. ಅವು ಆ್ಯಕ್ಟಿವಿಟಿ ಕೊರ್ದು ಒಂಜಿ ಆ ಭಾಷೆನು ಆ ಭಾಷೆ ಭಾರಿ ನೀಟಾದ ಪಾತ್ರ ಅಂತಾರೆ. ಎಂಕ್ ವಿಜಯರು ಪನ್ಲೆಕ್ಕನೆ ಗುರ್ಕಾರ್ನ ಪಾತ್ರ ಎಂಕ್ ಭಾರಿ ಖುಷಿ ಆಂಡ್. ಅರ್ನ ಪಾತ್ರ ನಿಜವಾದ ಭಾರಿ ಖುಷಿ ಆಂಡ್. ಆರು ಒಂಜಿ ಕೈಟ್ ಎಂಕ್ ದೇವರು ಎಂಕ್ ಒಂಜಿ ಒಂಜಿ ಕೈ ನಾನು ಉರಿಪದೆರೆಗೆ ಅದು ಏತು ಕರುಣೆಂಡ ದೇವರಿಗೆ ಪನ್ಪಿನ ಪಾತ್ರ ಅವು ಭಾರಿ ನಿಜವಾದಲ ದೇವರನ ಕರುಣೆ ನಿಕ್ಲನ ಬಂಗದ ಮಿತ್ತು ಖಂಡಿತ ಉಂಡು. ಒಂಜಿ ಕಾಂಡೆ ಪುಲ್ಯ ಆಪನಿಕ್ ದುಂಬು ಎಂಕಲ್ ಏರ್ಲ ಲಕ್ಕದು ಪೂಜಾ ನಿಕಲ್ ನಿಕಲ್ನ ಕಸ ಬುಡುಪೇರು ಅಕ್ಲ ಆ ಬಂಗ ಬರ್ಪಿನ ಆ ಬಂಗದ ದಿನಕ್ಲೇನು ಯಾನ್ ಭಾರಿ ಕೈತಾಳ್ಡು ತೂತಿನೈ. ಅಂಚಾದ ಆ ಭಾಷೆ ಭಾರಿ ಇಷ್ಟಾಂಡು. ಬೊಕ್ಕ ಈ ಕಾನ್ಸೆಪ್ಟ್ ಏರ್ಲ ಕನೈಜೇರು ಒಂಜಿ ಕಂತಿನಕ್ಕೆ ನಿಕ್ಲೆಗ್ ಅಭಿನಂದನೆಲು. ಐತ ಒಟ್ಟುಗು ಕಲಾವಿದರ ಮಾತ ಎಡ್ಡೆ ಅಭಿನಯ ಮಲ್ದಾರು. ಪೋಯ್ ಸರ್ತಿರ್ದು ಈ ಸರ್ತಿ ಈರು ಮಸ್ತ್ ಇರೇನು ತಿದ್ದುದಾರು. ಸಂತೋಷತೆ ಸಂತೋಷತೆ. ಪೋಯ್ ಸರ್ತಿ ಮಸ್ತ್ ಒಂತೆ ಡೈಲಾಗ್ ಒಂತೆ ವಿಜಯರ್ ಪಂದಿತ್ತೇರಿರೆಗ್ ಕಟ್ಮಲ್ ಪ್ಲೇ ಇಂಚ ಬಾತಿರ್ಲೆಂದು ಈ ಸರ್ತಿ ಮಸ್ತ್ ಸುಧಾರ್ದಾರು. ನೆಕ್ಸ್ಟ್ ಇಯರ್ ನನ್ಲ ಸುಧಾರ್ವಾರು ಭಾರಿ ಕೈತಾಲ್ ನೈಜರ್ತೆಡ್ ಬರೋಂದುಲ್ಲಾರ ಇರು. ಅವು ಭಾರಿ ಸಂತೋಷದ ವಿಷಯ. ಎಡ್ಡೆ ಆತನ all the best ಮಾತಾಡಲಿ. ತಂಡದ ಮಾತಾ ಸದಸ್ಯರಿಗೆ all the best. Thank you. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರನ ಕೊರ್ತಿನಂಚಿನ Nithya food products, Vismaya amusement park Kannur, Citadel developers, Aruna masala ಇಂಚನೆ ಮಾತ ಪ್ರಾಯೋಜಕರ ನಕ್ಲೆಗ್ ಮೋಕೆದ ಸೊಲ್ಮೆಲೆ ಸಂದಾಯ ಮಲ್ತಂದುಲೆ, ತೀರ್ಪುಗಾರರ ನಕ್ಲೆಗ್ ಗೌರವದ ಸೊಲ್ಮೆಲು, ಕಲಾ ತಂಡದ ಸದಸ್ಯರಿಗೆ ಸೊಲ್ಮೆಲು, ಅಂಚನೆ ಕಾರ್ಯಕ್ರಮ ತಗೊಂಡು ಪುನಂಚಿನ ನಮ್ಮ ಟಿವಿದ ಮಾತ ವೀಕ್ಷಕರಿಗೆ ನಿಕ್ಲೆಗ್ ಮೋಕೆದ ಸೊಲ್ಮೆಲನ್ನು ಸಂದಾಯ ಮಲ್ತಂದು ಏನಿತ ಸಂಚಿಕೆಯನ್ನು ಇಡೆಗೆ ಮುಕ್ತಾಯ ಮಲ್ತಂದು ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ಕಲಾವಿದನ ಪರ್ಫಾರ್ಮೆನ್ಸನ್ನು ತುಯರೆ ನಮ್ಮ ಮಾತೆಲ್ಲ ಕಾತೊಂದು ಪುಗ.